ಹಾಯ್ ಎಂಚೊಲ್ಲರು ಮಂತೆರ್ಲ ಯಾಲ ಮಸ್ತ್ ಹುಷಾರಿಲ್ಲ ನಿಕ್ಲ ಮಸ್ತ್ ಹುಷಾರಿಲ್ಲ ನೀನು ಇನ್ನೆಂಜಿ ಯೂಟ್ಯೂಬ್ ದಾನೆ ಸ್ಟಾರ್ಟ್ ಮಲ್ತನ ಐತ ಬಗ್ಗೆ ಇಂಚೂರು ಪನ್ಕಂದು ಬಾಲೆ ಕಿನ್ನಿಪ್ನಾಗ ಕೆಲಸ ಪಾರ ಪುಜಿ ಅಂಚ ಒಂಜಿ ಮಸ್ತ್ ಇಂಕ ಆಸೆ ಇತ್ತು ದುಂಬಿ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪುಡು ಬಂಡದು ಬೊಕ ಹಸ್ಬೆಂಡ್ ಬಂಡೇನು ಇಂಕೊಂಜಿ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತ್ಕೊರ್ಲಿ ಎಂದು ಐಕ್ ಚೆರಪಡ ನೆರಿಯರು ದಾಯಿ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪು ನಿಕ್ ಬಾಲೆ ಬುಡ್ಪುಜೆ ಬೊಕ ಬೇಲನ್ ಪೆರ್ಪುರ ಬುಡ್ಪೇನ ಅಂದ್ ಕೆಂಡೇರು ಐಕ್ ತೂಕ ನಮನ ಸಾಧನೆ ಬರ್ಪುನಿಕ ಬಂಗೆಜ್ಜೆ ಅಂಚ ಸ್ಟಾರ್ಟ್ ಪೂರ ರೆಡಿ ಮಲ್ತ್ ಕೊರಿಯರು ಯೂಟ್ಯೂಬ್ ಪೂರ ಸೆಟ್ ಮಲ್ತ್ ಪೂರ ವೀಡಿಯೋ ಪೂರ ಅಪ್ಲೋಡ್ ಮಲ್ಪುನಾರು ವೀಡಿಯೋ ಮಲ್ಪು ಮಾತ್ರ ಯಾನು ಬೊಕ ಐಕ್ ಬತ್ತಿನ ಕಮೆಂಟ್ಗೆ ಆನ್ಸರ್ ಕೊರ್ಪು ಪೂರ ಆರು ಅಂಡ್ ನಮಗೆ ಬುಡ್ಪುಜೆ ಇವರು ಒಯ್ತೆತ್ತೊಂದು ಮೊಬೈಲ್ ಪೂರ ಜೆತ್ತಿನ ಟೈಮ್ಡು ವೀಡಿಯೋ ಶೂಟ್ ಮಲ್ಪುಡಾಪುನ ಅವ್ರವ್ರ ಮನಿಪ್ಪುಜಿ ಅವ್ರವ್ರ ಚೊರಪಟ್ಟು ಕಳಿಸ್ರು ಮಲ್ಪಿ ಅಂಚ ಒಂಜೆರಡು ತಿಂಗಳು ಆಯ್ನಾತಿ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತದು ವೀಡಿಯೋಲ ಸುಮಾರು ಪಾಡಿಯಾನು ಬಂಡ ಇಷ್ಟ ಬಿಡ್ಪುನ ವಾಕ್ಲಿನ ಇಷ್ಟ ಜನಕ್ಲಿನ ಇಷ್ಟ ಅದು ನಮ್ಮದೆಲ್ಲ ಪನಾರೆಜ್ಜೆ ಇಲ್ಲ ಇಷ್ಟ ಎತ್ತನ ತೂಪೆರು ವೀಡಿಯೋ ಇಷ್ಟ ಸ್ಕಿಟ್ ಮಲ್ತ್ ತೂಪೆರು ನಮ್ಮ ಎಂಗ್ಳು ಎತ್ತು ಬಂಡಲ ಎಂಗ್ಳ ವೀಡಿಯೋ ಕಂಪ್ಲೀಟ್ ಆಡು ಎಂಗ್ಳು ಫುಲ್ ವೀಡಿಯೋ ತೂಲೆ ಸ್ಕಿಟ್ ಮಲ್ಪಚ್ಚು ಎಲ್ಲ ಬಂಡ ವೀಡಿಯೋ ಬಂಡ ಮಗಳು ತೂಯಿನಗಳು ತೂಪೇರು ತೂವನ್ನಗಳು ದಾದನ್ ಪರ್ಲಾಪ್ ಜನಕ ಅಂಚ ಬೊಕ್ಕ ಬೇಲೆ ಪೋನ ಟೈಮ್ ಕುಂದೊಂಜಿ ಆಪುಂಡ ಕೆಲಸ ಇಲ್ಲಡು ಅಡಿಗೆ ಮಂತ್ಲ ಕಲಾಪುಂಡು ಯೂಟ್ಯೂಬ್ ಡೌನ್ ವೀಡಿಯೋ ಮಂತ್ಲ ಕಲಾಪುಂಡು ಮಸ್ತ್ ಆಸೆ ಇತ್ತು ನೆಕ್ ಮಾಂತಿನ ತೂನಗ ಯೂಟ್ಯೂಬ್ ಎಂಕ್ಲೆಲ್ಲ ಇಂಚನೆ ಆವಡು ಎಂಕ್ಲೆ ಏಪು ಇಂಚನೆ ಆಪಾಕ್ಲಕ ನಿಂದೆ ಬೊಕ ಪಂಡ ಕಿನಿನಿ ಜೋಕ್ಲಿಪ್ನಾಗ ಪಿದೇ ಪಾರಲ್ಲ ಅಪ್ಪುಜಿ ಬೇಲನ್ ಪರ್ಲ ಅಪ್ಪುಜಿ ಪಂಡ ಇಪ್ಪುನ 2-3 ಜನ ಇಲ್ಲಾಡು ಅಂಚ ಅಕ್ಲು ಪೂರ ಕೆಲಸ ಪೋಪೇರು ಬಾಲೆ ಎಂಪತ್ತೊಂದು ಯಾನೆ ಉರ್ತಿ ಶೂಟ್ ಮಲ್ಪುಡಾಪುಂಡು ಒರರ ಕರೆಂಟ್ ಇಪ್ಪುಜಿ ಡಿಮ್ ಇಪ್ಪುಂಡು ದಾಲನ್ ಪರ ಆಪುಜವು ಅಂಚ ಮಾಂತೆಡ್ಲ ಲೈಕ್ ಮಲ್ಪಲಿಂದು ಪನ್ಪ ಕೆಲ ಮಲ್ತ್ನಕ್ಲು ಮಲ್ಪೇರು ಲೈಕ್ ದಾಲನ್ ಪರ ಆಪುಜೈಕ್ ಬೊಕ ಒಂಜಿತ್ನ ವೀಡಿಯೋ ಬೋರ್ಡ್ ಪಂಡು ನಿಕ್ಲು ಒಂಜಿ ಪನೋಡಾಪುಂಡು ನಿಕ್ಲು ಅಂಚಿತ್ತನೆ ನಿಕ್ಲು ಇಷ್ಟ ಆಪುಂಡು ವೀಡಿಯೋನು ಪಾಡೋಡಾಪುಂಡು ಅಂಚ ಸುಮಾರು ಸತಿ ಪಂಡಲಕ್ಲು ಅಯ್ಯರ್ಲ ಆನ್ಸರ್ ಮಲ್ಪುಜೆರು ಅಂಚನೆ ಕೆಲವು ಜನ ತೂಪೆರು ವೀಡಿಯೋ ಕೆಲವು ಜನ ತೂಪುಜೆರು ಐಕೋಸ್ಕರ ಅಡಿಗೆದು ಇಷ್ಟ ಆಪುಂಡ ನಿಕ್ಲಿಗ್ ಮನೆ ಮದ್ದು ಇಷ್ಟ ಆಪುಂಡ ಬೊಕ ರೀಲ್ಸ್ ಇಷ್ಟ ಆಪುಂಡ ಬೊಕ ಪಿದೆ ಬೋರ್ಡ್ ಇತ್ತಿನ ಟೈಮ್ ವೀಡಿಯೋ ಶೂಟ್ ಮಲ್ದಿಜ್ಜಿ ಬಂಡ ಗಾಡಿಡ್ ಪೋನಾಗ ಆ ಜೋಕ್ಲುನ ಗೊತ್ತುಂಡತೆ ಮೊಬೈಲ್ ಪತ್ತ ಪೋನಾಗ ಗೊಲ ಇತ್ತು ಬಡಿಯರ್ನ ಮೊಬೈಲ್ ಪೋಂಡೆಕ್ಲೇನ ಶೂಟ್ ಮಲ್ಪುನರ್ಕ ಅಂಚ ತುಕೊಂತ ಸಮಯ ವೈಟ್ ಮಲ್ಪಲಿ ತುಕ ಪಿದೆ ಪಾರ ಆಪುಂಡ ವೀಡಿಯೋ ಪೂರ ಮಲ್ತೊಂದು ಬರ್ಪೆ ನಿಕ್ಲು ಒಂಚಿತ್ನ ವೀಡಿಯೋ ಬೋಡು ಒಂಚಿತ್ನ ಸ್ಕಿಟ್ ಬೋಡು ಪೂರ ನಿಂಕ್ ಕಮೆಂಟ್ ನೆಟ್ ತೆರಿಪಲೆ ಹಸ್ಬೆಂಡ್ ಅಪ್ಪನ ತೂಪೇರು ಯಾಂಬನ ತೂವರ್ ಪೋಪುಜಿ ಹೊರರ ತೂಪೆ ಆಯ್ಕೆ ಆನ್ಸರ್ ಪೂರ ಮಲ್ಪುನಾರೆ ಎಡಿಟಿಂಗ್ ಪೂರ ಮಲ್ಪುನಾರೆ ಆತ ಹಸ್ಬೆಂಡೆ ಕೆಲಸದ ಬತ್ತು ಪೂರ ಎಡಿಟಿಂಗ್ ಮಲ್ಪೇರು ఒక ಮೊಬೈಲ್ ಎಡಿಟಿಂಗ್ ಮಲ್ಪುಂಡ ಮಸ್ತ್ ಕಷ್ಟ ಆತ ಲ್ಯಾಪ್ಟಾಪ್ ರಪ್ಪ ಮೊಬೈಲ್ ಸುಮಾರು ಟೈಮ್ ದೆತ್ತೊಂಡು ಡೌನ್ಲೋರ ನೆಟ್ವರ್ಕ್ ಇಜ್ಜುಂಡ ಮೋಡ ಪೂರ ಇತ್ತುಂಡ ನೆಟ್ವರ್ಕ್ ಇಜ್ಜುಂಡ ಸುಮಾರು ಕೊಡ್ತಾಪು ಒಂಜಿ ವೀಡಿಯೋ ಅಪ್ಲೋಡ್ ಆರಂಡ ಕೆಲವು ಬರ್ತಾಪು ಅವರವರ 10 ಗಂಟೆಲ್ಲ ಜಪ್ಪುನಂಗೆ ಅಪ್ಲೋಡ್ ಮಲ್ತದು ವಾರೆ ಅಪ್ಲೋಡ್ ಮಲ್ಪು ಏನತ್ತು ಪಂಡ ಕೆಲ್ಸದ ಬನ್ನಾನೆ ಗಂಟೆ 5:30 ಗಂಟೆ ಆಪುಂಡ ಆ್ಯಡ್ ಬೊಕ್ಕ ಇಲ್ಲದನೆ ಉಂಡೆ ಬೇಲೆ ಬತ್ತದು ಅಂಚ ಐಕ್ ದಾದ ಗೊತ್ತಿಂದೆ ಒಂಜಿ ವೀಡಿಯೋ ಮಲ್ಪತೆ ವೀಡಿಯೋ ಮಲ್ಪನೆ ಗುರು ಬೊಚ್ಚನ ಕಮೆಂಟ್ ಏತು ಬಂಗೊಂಡು ಗೊತ್ತಿನ ವೀಡಿಯೋ ಅಲ್ಪನಾಗಲಿ ಮಾತ್ರ ಗೊತ್ತು ವೀಡಿಯೋ ತೂಪುನಾಗಲಿ ಖುಷಿ ಆಪುಂಡು ಬೊಚ್ಚಂದ ಬರ ಕಮೆಂಟ್ ಪಾಡುವೆರು ಎನ್ನೆ ಕೊಂಜಕ್ಕೆ ರೀಲ್ಸ್ ತೆಗೆ ಕೊಂಚ ಬೋದುಂಡು ಇದು ಮುಟ್ಟಲ್ಲ ಬೊಕ್ಕ ಒಯ್ಕ್ಲ ಕಮೆಂಟ್ ಮಲ್ದಿಜೆರು ಅಡಿಗೆ ದವಾಕ್ಲಾಗ ಇಲ್ಲಡ ಎಂಚೆ ಅಡಿಗೆ ಮಲ್ಪೇರು ಮಾತ್ರ ಅದು ಜಪ್ಪನ ಬೊಕ್ಕ ಏರ್ನೆ ಉತ್ತುಲ ಏನ ಮೆಗ್ದಿಲ್ಲ ಪನ್ನೊಂದು ಇತ್ತಲು ಈ ಶೋಕ್ ಮಲ್ತ ಅಡಿಗೆ ಮಲ್ಪ ನಿಕ್ಕೊಂದ ಯೂಟ್ಯೂಬ್ ಮಲ್ಪರ ಪೂಜ ಇದು ಶೋಕ್ ಅಡಿಗೆ ಮಲ್ಪ ಪನ್ನೊಂದು ಇತ್ತಲು ಹಾಲಂಜಿ ಸಪೋರ್ಟ್ ಕೊರಿಯಲು ಬೊಕ ನನ್ನ ಹಸ್ಬೆಂಡ್ ಮೆಗ್ದಿ ನಿಂತಿರಿ ಹಾಲ್ನ ದಾಯಿ ಥರ ತಿಂತನು ಅಲ್ಲಿ ಏನೋ ಒಂಜೇ ದಮ್ ಯೂಟ್ಯೂಬ್ ಮಲ್ತುಕೊರು ಚೊರಗೊಟ್ಟು ಕಟ್ಟೊಂದು ಉಲ್ಲಲು ಪನ್ನೊಂದು ಇತ್ತೇರು ಮಲ್ಲೆಜ್ಜಿ ಒಂತ ಜನತ ಮನಸ್ಸು ಬಂಡ ಐನ ಮನ್ಪೆರೇಕು ಮನಸ್ಸು ಗೆಂದೆ ಪನ್ನೋಲಿ ಒಂಜಿ ಪಾಪದ ಒಂಜಿ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ ಬಂಗೋಡತಿ ಯೂಟ್ಯೂಬ್ ಒಂಜಿ ಸ್ಟಾರ್ಟ್ ಮಲ್ಪುನು ಮಸ್ತ್ ಅನುಕೂಲ ಇತ್ತು ದಾಯಿ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪಡೆ ಎಂಕ್ಲೆಗ್ಲೊಂಜಿ ಅಂಚ ಬಂಗನ ಟೈಮ್ ಒಂಜಿ ಆಪುಂಡು ಏಪನ್ಲ ಕೈ ಬುಡ್ಪುಜಿ ಪಂಡು ಸ್ಟಾರ್ಟ್ ಮಲ್ತು ಓಪನ್ ಈಗ ಮಾಂತೆರ್ಲ ಲೈಕ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ನಟ್ಟು ಒಂದು ಇಪ್ಪ ಮಲ್ಪನೈ ಮಲ್ಪೇರು ಮಲ್ಪನಾಗಲು ದಾಲೆಜ್ಜಿ ಕಮ್ಮಿ ಯೂಸ್ ಬನ್ನಾಗ ಎಂಕ್ಲೆಗ್ಲ ಮಂಡೆ ಚಪ್ಪುಂಡು ಹೆಕ್ಕೊಂದು ಬೊರ್ಚಿತ್ತು ಎಂಕ್ಲೆ ಯೂಟ್ಯೂಬ್ ಮಲ್ಪುನನೆ ಬೊರ್ಚಿತ್ತುಂಡು ದಾದ ಎಂಕ್ಲೊಂಜಿ
ಸಬ್ಸ್ಕ್ರೈಬರ್ ನಗಲು ಬರ್ಪುಜೇರು ಒಂಜಿ ಲೈಕ್ಲ ಕೊರ್ಪುಜೇರು ಈತ್ ಬಂಗ ಅಂತದ ವೀಡಿಯೋ ಪಾಡ್ದಿಪ್ಪ ಒಂಜಿ ರೀಲ್ಸ್ ಲತ್ತೆ ಒಂಜಿ ಅದು ಬಂಗಡು ರೀಲ್ಸ್ ಮಲ್ತಿಪ್ಪ ಈಗ್ಲಿಗೆ ಒಂಜಿ ಲೈಕ್ಲ ಕೊರ್ಪುಜಿ ಸಬ್ಸ್ಕ್ರೈಬ್ ಆರ್ಪುಜೇರು ನರ ಬೇಜಾರಾಪುಂಡು ಮಲ್ತು ಒಂಜೆರು ತಿಂಗಳು ಆಯ್ನ ಅತ್ತಿ ಕೆಲ ಜನ ಒಂಜೆರು ತಿಂಗಳ್ಡೆ ಕೆಲ 1,000 ಸಬ್ಸ್ಕ್ರೈಬ್ ಆಪೇರು 4 ಸಾವಿರ ಆಚಾರ ಕಂಪ್ಲೀಟ್ ಮಲ್ಪೇರು ಬಂದ್ಪೇರು ಮಾತಿರ್ಲ ಒಂಜಿತ್ನ ರೀಲ್ಸ್ ಪೂರ ಪಾಡುವೇರ್ಲ ಗೊತ್ತಾವೊಂದಿಜ್ಜಿ ಆತ್ವೆ ಗೆಂಚಾಕಲು ಮಲ್ಪೇರು ಬಂಡದು ಬೊಕ ಪನ್ಪೇರು ಮೊಬೈಲ್ ಒಂಜಿ ಮೊಬೈಲ್ ವೀಡಿಯೋ ಮಲ್ತು ಒಂಜೆಟ್ಟೆ ಅಪ್ಲೋಡ್ ಮಲ್ತಾಯ್ತು ತೂವರ ಬಲ್ಲೆ ಅವಲ ಕ್ಯಾನ್ಸಲ್ ಮಲ್ಪೇನೆ ಕೆಲವು ಇಲ್ಲಡ ಒಂಜೊಂಜಿ ಮೊಬೈಲ್ ಇಪ್ಪುನ ಎಗ್ದಾದ ಅನ್ಪುನು ಕೆಲಸ ಪೋಪುನಾಗ್ಲಿ ಇಪ್ಪುನ ಮಾತಿರ್ಲ ಮತ್ತು ಒಂಜಿ ವೀಡಿಯೋ ಮೊಬೈಲ್ ತೂಜಿನ ಬೊಕ ಏನು ಅಲ್ಪುನ ಬೇತದ ತಂಡ ಕಾಸು ಇತ್ತುಂಡಾವು ಮೊಬೈಲ್ ಕೆಲವು ಕ್ಯಾಮರಾ ತೆತ್ತೊಂಡ್ವೇರು ಕ್ಯಾಮರಾ ಎತ್ತು ನೈಟ್ ಶೂಟ್ ಮಲ್ತು ಮೊಬೈಲ್ ಅಪ್ಲೋಡ್ ಮಲ್ಪೇರು ಪನ್ಪೇರು ನಮ್ಮನ ಆತು ಕಾಸು ಇಪ್ಪುಂಡಾವು ಅಂಚ ಆ ಪೂರ ಅಂದ ಸುಲ್ಲ ನಿಂಗೆ ಗೊತ್ತಾವೊಂದಿಜ್ಜಿ ಅಂಚ ಐಕ್ ನಿಕ್ಲು ಪನ್ಪುನು ದಾದ ಗೊತ್ತುಂದಿ ಒರಿಯಾಗ ಚೆನ್ನ ಕಮೆಂಟ್ ಪಂದು ಏತು ಬಂಗಡ ಯೂಟ್ಯೂಬ್ ವೀಡಿಯೋ ಶೂಟ್ ಮಲ್ಪೇರು ಗೊತ್ತುಂಡೆ ಅವು ಯೂಟ್ಯೂಬ್ ಮಲ್ತುನ ಮಾತ್ರ ಗೊತ್ತವು ಎಡಿಟಿಂಗ್ ಮಲ್ಪರಿತ್ನಲ್ಲ ಕಟ್ ಮಲ್ಪನ ಇತ್ತುಂಡ ವಾಯ್ಸ್ ಎಲ್ಲ ಪಾತ್ರ ಮಿಸ್ಟೇಕ್ ಆದಿತ್ತುಂಡ ಅವು ಕಟ್ ಮಲ್ಪೊಡು ಅಂಚ ಪೂರ ಅಂಚ ಮಾತ್ರ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಿಕ್ಲು ಒಂಚಿತ್ತಿನ ವೀಡಿಯೋ ಬೋರ್ಡು ಪಲ್ಲೆ ತುಕ ಸಾಧನೆ ಆಪುಂಡ ಗ್ಯಾರಂಟಿ ಮಲ್ಪೆ ಓಲ ಸ್ಕಿಟ್ ಪಂಡ ಏನು ಸ್ಕಿಟ್ ಏನು ಬೇತಾಗಲ ತೂದು ಮಲ್ಪುಜಿ ಹೆಂಗೆ ಪಂಡ ತಕ್ಷಣ ಎಂಚ ಮೈಂಡೆಡ್ ಬತ್ತುನಂಚ ಮಲ್ಪನ ಸ್ಕಿಟ್ ನಿಕ್ಲು ಇಷ್ಟ ಆಪುಂಡು ಎನ್ನೆ ಬೇನೆ ಕೆಲ ಜನ ಮುನ್ನದು ಮುಟ್ಟ ತೂಪುನಾಗ್ಲು ಒಲ್ಲೇರು ಮುನ್ನದು ತೂತೇರು ಒಂಜೇಟ್ ಏನು ಅಂಚ 300 ಜನ ಲೈಕ್ ಕೊರೇನು 300 ಲೈಕ್ ಆಪುಜ ನಿಕ್ ಲೈಕ್ ಕೊರ್ಪುಜ ಸಬ್ಸ್ಕ್ರೈಬ್ ಮಲ್ಪುಜಾರು ಅಂಚ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ